ರಡ್ಡಿ ಜನ ಐಡುಲ್ಲ ರೇರಾವ್ ಆ ರಾಕೇಶ್ ಅಣ್ಣನ ಹಾ ಆವಾಡು ಪುರ್ರು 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 ಬರ್ಪೆ ಪನೊಂದುಲ್ಲೇರು ಬಲೆ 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 ಪುರ್ರ ಬಲೆ ಎಂಚಲ್ಲ ರಾಕೇಶ್ ಅಣ್ಣ ಅಂತ ವೈಟ್ ಕಡಿಮೆ ಹ್ಯಾಂಡ್ ಐತೆ ರಾಕೇಶ್ ಅಣ್ಣ ವೈಟ್ ಕಡಿಮೆ ಹ್ಯಾಂಡ್ ಐತೆ ದಿನ ನಡಪುಂಡು ಅತ್ತೆ ದಾಲ ಪ್ರಯೋಜನ ಇಜ್ಜಿ ಪನೊಂದುಲ್ಲೇರು ಅಲ್ಲ ವೈಟ್ ಲಾಸ್ ಆಯ್ಜೇನು ನನ್ನಲ್ಲ ಸುಮಾರು ದಿನ ಆಡತ್ತೆ ಡಯಟ್ ಮಲ್ಪರ ಶುರು ಮಲ್ತದ್ದು ದಾಲ ಪ್ರಯೋಜನ ಇಜ್ಜಿ ಪನೊಂದುಲ್ಲಾರು ದಾದ ಮಾರಿ ಮಲ್ಲ ಮಲ್ಲ ಆಯ್ನೆ ನಮ್ಮ ಪ್ರಪಂಚಲ ಮಲ್ಲ ಮಲ್ಲ ಆಪುಂಡು ಬೊಕ್ಕ ಒಡೆ ಖುಷಿ ಇಪ್ಪುನ ಮಲ್ಲ ಮಲ್ಲ ಆಯ್ನೆ ನಮ್ಮ ಪ್ರಪಂಚಲ ಮಲ್ಲ ಮಲ್ಲ ಆಪುಂಡು ಬೊಕ್ಕ ಒಡೆ ಖುಷಿ ಇಪ್ಪುನ ಆತೆ ತೀರ್ನ ವೈಟ್ ಲಾಸ್ ಆಯ್ಜ ಚೂರ್ಲ ಜೆರ್ರಿ ಬ್ರದರ್ ಹಾಯ್ ಜೆರ್ರಿ ಬ್ರದರ್ ಹೇಗಿದ್ದೀರಿ ಊಟ ಆಯ್ತಾ ಜೆರ್ರಿ ಬ್ರದರ್ ಲೈಕ್ ಕೊಡದಿದ್ರೆ ಒಂದು ಲೈಕ್ ಕೊಡಿ ಜೆರ್ರಿ ಬ್ರದರ್ ರಾಕೇಶ್ ಅಣ್ಣ ಇರ್ದ ಆದ ಬೇಲೆ ಅಲ್ಪನಿ ಮುರಾಣಿ ಫಂಡರ್ ಅತ್ತೆ ಏರ್ಟೆಲ್ ನೆಟ್ಟಿಪ್ಪುನತೆ ಕುಲೋನ್ ಅತ್ತೆ ಇರು ಕುಲೋನ್ ದೆಪ್ಪುನತೆ ಅಂಚಲ ಆದಿಪ್ಪು ಹಾಯ್ ಅಣ್ಣ ಅಕ್ಕ ಒಂದೇರು ಸವಿತಾ ಅಕ್ಕ ಲೈಕ್ ಕೊರಿಯಾರೆ ಓಕೆ ಥ್ಯಾಂಕ್ ಯು ಸವಿತಾ ಅಕ್ಕ ಜೆರ್ರಿ ಬ್ರದರ್ ಲೈಕ್ ಕೊರ್ಜಾರೆ ಜೆರ್ರಿ ಬ್ರದರ್ ಇದ್ದೀರಾ ಲೈಕ್ ಕೊಡ್ಲಿಲ್ವಾ ನೀವು ಎಲ್ಲೋದ್ರಿ ಸವಿತಾ ಅಕ್ಕ ಒನಾಸ್ ಮಲ್ತಾರೆ ದಾದಾ ಸ್ಪೆಷಲ್ ಇರೇಗ್ ಎರಡು ಜನ ಉಳ್ಳಾರೆ ಏರು ಸವಿತಕ್ಕಲ ರಾಕೇಶ್ ಅಣ್ಣನ ಜೆರ್ರಿ ಬ್ರದರ ಏರಂದು ಗೊತ್ತಾವನಿಚ್ಚಿ ಆಂಡ್ ತಿಮರೆದ ಚಟ್ನಿ ಟೊಮೆಟೊ ಸಾರು ಓ ಸೂಪರ್ ರಾತ್ರಿ ತಿನ್ನೋಲಿ ಬಯ್ಯಡ್ ಮಲ್ಪರ ಅಲ್ಲಿಗೆ ಚಟ್ನಿ ಆತೆ ತಿನ್ನೋದೆ ತಾನೆ ತಿನ್ನೋಲಿ ಬಯ್ಯಾಡು ಮಲ್ಪರ ಅಲ್ಲಿ ಅನ್ಪೇರು ಚಟ್ನಿ ಮಲ್ಪರ ಬಲ್ಲಿ ಬನ್ಪೇರು ಅವಾಗ ಗೊತ್ತು ಇದಾದಂದ ಸವಿತಕ್ಕ ಗೊತ್ತಿಪ್ಪು ಬನ್ಮೇರಿತ್ತೆ ಅದಂತ ತ್ರೀ ಲೈಕ್ ಓಕೆ ಓಕೆ ಥ್ಯಾಂಕ್ ಯು ಜೆರ್ರಿ ಬ್ರದರ್ ಊಟ ಆಯ್ತಾ ನಿಮ್ದು ಏನು ಸ್ಪೆಷಲ್ ನಿಮ್ಗೆ ಇವತ್ತು ಒಗ್ಗರಣೆ ಪಾಡ್ದು ಮಲ್ತನ ಒಗ್ಗರಣೆ ಮಾಡ್ಯಾರೆ ಓ ಚಟ್ನಿಗ ಆಯ್ತು ಬ್ರದರ್ ಪನಂದುಲ್ಲೇರು ಜೆರ್ರಿ ಬ್ರದರ್ ನಮ್ದು ಆಯ್ತು ಊಟ ನಮ್ದು ಕೂಡ ಊಟ ಆಯ್ತು ನಮ್ಗೆ ಮೀನ್ ಸಾಂಬಾರ್ ಜೆರ್ರಿ ಬ್ರದರ್ ನಿಮ್ಗೆ ಏನು ಸಾಂಬಾರು ಚಿಕನ್ ಕರಿ ಉರುಸ್ ಓ ಚಿಕನ್ ಕರಿ ಉರುಸ್ ಸೂಪರ್ ಚಿಕನ್ ಕರಿ ಸವಿತಕ್ಕ ಒಗ್ಗರಣೆ ಪಾಡ್ಯಾರೆ ಚಟ್ನಿಗ್ ರಾಕೇಶ್ ಅಣ್ಣ ದೂರ ಬೈರ್ ರಾಕೇಶ್ ಅಣ್ಣ ಪೋದಾಂಡ ಅಂದು ಬಾರಿ ಮಂಡೆ ಹಚ್ಚಡುಲ್ಲೇರ ದಾದ ಮಲ್ಪ ನನ್ಗೆ ಗೊತ್ತಾಗ ಜಾರಾಗಿತ್ತು
ತೋರಾಡ ಒಂಜಿ ಸಬಾಸೆ ಸಪು ಇಟ್ಟಂಗೆ ತೋರಾಡು ಆಸೆ ತೋರಾಯಿನಗ್ಲಿ ಸಪುರ ಆವಡ್ದು ಆಸೆ ಬ್ರದರ್ ನೀವು ಏನ್ ಕೆಲಸ ಮಾಡೋದು? ಗಾಡಿ ಕೆಲಸ ಮಾಡು ನಾನ್ ಗಾರೆ ಕೆಲಸ ಮಾಡೋದು ಜೆರ್ರಿ ಬ್ರದರ್, ಗಾರೆ ಕೆಲಸ. ಗಾರೆ ಗಾರೆ ನೀವೇನ್ ಮಾಡುದು? ಜೆರ್ರಿ ಬ್ರದರ್ ನಾನು ಗಾರೆ ಕೆಲಸ, ನೀವೇನ್ ಮಾಡುದು? ಸವಿತಕ್ಕ ಹೋದ್ರಾ? ಸವಿತಕ್ಕ ದೂರ ಪೋಯರು. ರಾಕೇಶನ ದೂರ ಪೋಯರು, ಸವಿತಕ್ಕ ದೂರ ಪೋಯರು, ಸತೀಶನ ದೂರ ಪೋತೇರು. ಬರುಡು ಚಂದ್ರತಕ್ಕ ನಾವು ಪೈಂಟ್ ಕೆಲಸ ಬ್ರದರ್. ಹೌದಾ? ನಾವು ಗಾರೆ ಮಾಡುವ, ನೀವು ಪೈಂಟ್ ಹೊಡೀರಿ. ಸೂಪರ್ ಮಾರೆ. ನಾವು ಗಾರೆ ಮಾಡಿದ್ಮೇಲೆ ನೀವು ಪೈಂಟ್ ಹೊಡೆಯುವುದು. ಕೆಲಸ ಇದ್ರೆ ಹೇಳಿ, ನಾವು ಗಾರೆ ಮಾಡ್ತೇವೆ, ನೀವು ಪೈಂಟ್ ಮಾಡಿ. ಓಕೆನಾ? ಹೌದು ಬ್ರದರ್, ಹೌದು ಹೌದು ಹೌದು. ಓಕೆ ಬ್ರದರ್, ಓಕೆ ಓಕೆ ಜೆರ್ರಿ ಬ್ರದರ್, ಓಕೆ. ಕೆಲಸ ಉಂಟಾ ಆ ಕಡೆ? ನಿಮ್ಮೂರಲ್ಲಿ ಕೆಲಸ ಇರ್ತದ? ತುಂಬಾ ಕೆಲಸ ಇರ್ತದೆ. ನಮ್ಗೆ ಒಮ್ಮೊಮ್ಮೆ ಕೆಲಸ ಕಡಿಮೆ ಆಗ್ತದೆ, ಒಮ್ಮೊಮ್ಮೆ ಇರ್ತದೆ. ಈ ವರ್ಷ ತುಂಬಾ ಕಡಿಮೆ ಆಯ್ತು ಮಾರೆ ಕೆಲಸ ಎಲ್ಲ. ಸಮಸ್ಯೆ ಕಾತು ಕಾತು ಪೋಯರ ಅನ್ಬತ್ತು 2 ಜನ ಉಳ್ಳೇರು. ಅದರೆ ಕೋಲದ ನಿದ್ರೆ ಉಂಡೈತಿ ಗುರು ಗೊತ್ತಿರ ಮುಖಪುರ ಸರೋಜಕ್ಕ ನಂಗ್ಲು ರಾಜೀವಕ್ಕ ಸರೋಜಕ್ಕ ಡೈಲಿ ಕೆಲಸ ಇದೆ ಬ್ರದರ್. ಮಳೆಗಾಲ ಬಂದ್ರೆ ಸ್ವಲ್ಪ ಕಮ್ಮಿನೇ ಕೆಲಸ. ಹೌದೌದು, ಮಳೆಗಾಲ ಬಂದ್ರೆ ಕಡಿಮೆನೆ ಕೆಲಸ. ಆದ್ರೆ ನಮಗೂ ಈ ವರ್ಷ ತುಂಬಾ ಕಡಿಮೆ ಆಗಿದೆ ಇಲ್ಲಿ ಕೆಲಸ. ರಕ್ಷಿತಕ್ಕ ಬರ್ತೀರಾ? ಹಾಯ್ ರಕ್ಷಿತಕ್ಕ, ಎಂಚಲ್ಲ ರೊಣ ಸಾಂಡೆ ಇರ್ನ ದಾದಾ ಸ್ಪೆಷಲ್ ಇರೆಗ್ ರಕ್ಷಿತಕ್ಕ ಉಗ್ಗುಂಡರಿ ಬೊಕ ರಕ್ಷಿತಕ್ಕನ ಉಲ್ಲರ ಕೇಂಜಿಂಡಾರೆ ಬೊಕ ಬೆಚ್ಚ ಆಪುಂಡು ಎರಡು ಕೇಂಜಾರು ಒನ್ ಪೇರು ಅತ್ತೆ ಇನ್ಸ್ಟಾಡ್ ಇನ್ನು ಪುದರ್ ಚೇಂಜ್ ಮಲ್ದಾರೆ ಗೇನ್ಲೆ ಒನ ಸಾಂಡೆ ದಾದಾ ಸ್ಪೆಷಲ್ ರಕ್ಷಿತಕ್ಕ ಕಜಿಪು ಬೀಮ್ಸ್ ಅಂಡ್ ಮೀಮ್ಸ್ ಮೀಮ್ಸಾ ಬೀನ್ಸೇ ಓ ಬೀನ್ಸ್. ಬ್ರದರ್ ನೀವು ಇನ್ಸ್ಟಾಗ್ರಾಮ್ ಯೂಸ್ ಮಾಡ್ತೀರಾ? ಹೌದೌದು ಉಂಟು ಜೆರ್ರಿ ಬ್ರದರ್. ಅಪ್ಪು ತುಳು ಕಿಚನ್ ಆ್ಯಂಡ್ ವ್ಲಾಗ್ಸ್ ಅಂತಾನೆ ಉಂಟು ಇನ್ಸ್ಟಾಗ್ರಾಮಲ್ಲಿ. ಚಿಕ್ಕಮ್ಮನ ಲೆಕ್ಕೊಡು ಹೇಗೆ? ಚಿಕ್ಕಮ್ಮ ಓಲೇರು ಹೇ ಚಿಕ್ಕಮ್ಮ ಆರ್ಲ ಹಾಯ್ ಬಂದಿರತ್ತೆ ಯಾರು ಬರ್ಪಜೇರಾ ಬೀನ್ಸೇ ಓ ಇರ್ ಬೀನ್ಸ್ ತಿನ್ಪರ ಮಾರ್ರೆ. ಯಾನ್ ಬೀನ್ಸ್ ತಿನ್ಪುಜಿ. ಇನ್ಸ್ಟಾಗ್ರಾಮ್ ಉಂಟು ಜೆರ್ರಿ ಬ್ರದರ್. ಅಪ್ಪು ತುಳು ಕಿಚನ್ ಆ್ಯಂಡ್ ವ್ಲಾಗ್ಸ್ ಇದೇ ನೇಮಲ್ಲಿ ಉಂಟು. ನೀವು ನೋಡಿಲ್ಲದಿದ್ರೆ ನೋಡ್ಕೊಂಡು ಬನ್ನಿ, ಫಾಲೋ ಮಾಡಿ. ಜ್ಯೋತಿ ಅಕ್ಕ ಇನಿ ಬತ್ತೇರು. ಜ್ಯೋತಿ ಅಕ್ಕ ಬಾರಿ ಅಪರೂಪ ಆತೇರು. ಹಲೋ ಪನಂದುಲ್ಲೇರು. ಹಲೋ ಜ್ಯೋತಿ ಅಕ್ಕ ಎಂಚಲ್ಲಾರು ಒನ ಸಾಂಡ ಇರ್ನ ದಾದಾ ಸ್ಪೆಷಲ್ ಇರೆಗಿನಿ ರಕ್ಷಿತಕ್ಕ ಇನ್ಸ್ಟಾಗ್ರಾಮ್ ನೇಮ್ ಚೇಂಜ್ ಮಲ್ದಾರೆ ಇರು ದಾದಾ ನಮ್ಮಲು ಕೇನೊಂದುಲ್ಲೇರು. ಯಾನ್ ತಿನ್ಪೆ ಬೀನ್ಸ್ ಏಪಲ ನಾನ್ ವೆಜ್ ತಿನಿಯರ ಬಲ್ಲಿ ವೆಜ್ಜಿಲ ತಿನ್ನೋಡು ಅಂದಂದು ವೆಜ್ಜಿಲ ತಿನ್ನೋಡಿ ನಾನ್ ವೆಜ್ ಏಪಲ ತಿನ್ನರ ಬಲ್ಲಿ ಪೊಕ್ಕಡದಾಯ್ ಖರ್ಚು ಜಾಸ್ತಿ ಆಪುಂಡು. ವೆಜ್ಜಿಲ ತಿನ್ನೋಡು ಸೊಪ್ಪು ಪೂರ ತಿನ್ನೋಡು ಸೊಪ್ಪು ತಿನ್ನೋಡು ಸೊಪ್ಪು ಒನ ಸಾಂಡ್ ಬಂದುಲ್ಲೇರು ಜ್ಯೋತಿ ಅಕ್ಕ ಒನ ಸಾಂಡೆ ಜ್ಯೋತಿ ಅಕ್ಕ ಇರೆಗ್ ದಾದ ಸ್ಪೆಷಲ್ ಜ್ಯೋತಿ ಅಕ್ಕ ಲೈಕ್ ಕೊರ್ತಿ ಎರಡಂಜಿ ಲೈಕ್ ಕೊರ್ಲೇವೆ ಇಜ್ಜಿ ಅವೇ ನೇಮ್ ಚೇಂಜ್ ಮಲ್ತಿಜ್ಜಿ ಅಂದೆ ಅವೇ ನೇಮ ಕೊಡಂಜೇರ ಬತ್ತೇರು ಮಾರೆ ಅನ್ ಲೈವ್ ಬರ್ಪೆ ಅಂಚೆ ಅಂಚೆ ಅಂದ್ ಬಂಡೇರು ಬಾರೆ ಧೈರ್ಯತ ಗಟ್ಟಿ ಆಂಡ್ ಮೀನ್ ಜ್ಯೋತಿ ಅಕ್ಕ ಬಾರೆ ಧೈರ್ಯತ ಗಟ್ಟಿ ಅವೆಂಚೆ ಬಾರೆ ಧೈರ್ಯತ ಗಟ್ಟಿ ಬಾರೆ ಧೈರ್ಯ ಗಟ್ಟಿ ಇಪ್ಪುಂಡೆ ಅವು ಚೂರು ಬರ್ತಂಡ ಬರಿಂಡು
ಅವೆಂಚ ಮಾಲ್ದ ಮರ ಬಾರದಿರತ್ತ ಗಟ್ಟಿ ಕೂಡ ಮೀನ್ಗೆರೆ ಪಚ್ಚೆ ಮಡಿಕೆ ಇಟ್ಬಿಡಿ. ಫಾಲೋ ಕೊಟ್ಟಿದ್ದೀನಿ ಬ್ರದರ್. ಓಕೆ ಓಕೆ ಥ್ಯಾಂಕ್ ಯು ಜೆರಿ ಬ್ರದರ್. ಕಮ್ಯುನಿಸ್ಟ್ ದ ತಪ್ಪು ತಿನ್ನೋಡು ಅಂದ ಅವೆಡ್ಡೆ ಜೂವಾಗ ಭಾರಿ ಎಡ್ಡೆ ರಕ್ಷಿತಕ್ಕ ಕಮ್ಯುನಿಸ್ಟ್ ದ ತಪ್ಪುಲ ಬೊಕ್ಕ ದಂಟುಲ ಬಾಡೋಡು ಒಗ್ಗಾರನೆ ಕೊರಡು ಸೂಪರ್ ಟೇಸ್ಟ್ ಲತ್ತು ಲತ್ತನೆಲ್ಲ ಅವು ಬುಲೆ ಬುಲೆ ದಿಪ್ಪರಲ್ಲಿ ಎಂತ ಲತ್ತು ಲತ್ತು ಸೊಪ್ಪ ಅವಡು ದಂಟುಲ ಬಾಡೋಡು ಐಕ್ ಈರ ಕಜಿಪ್ಪು ಎಂಚಾಪು ತೂಲೆ ಎಲ್ಲ ಪನ್ಲೆ ಎಲ್ಲ ಇಲ್ಲಾಡು ಮಲ್ಪಲೆ ಎಂಚಾಪುನ ತೂಲೆ ಎಂಕುಲು ಮಲ್ಪೋರವ್ರ ಅಂಚಿನ ಪೂರ ಲತ್ತು ಲತ್ತು ಸೊಪ್ಲೇನು ಪೂರ ಅಂದು ದೆನ್ನೇರಿ ಜ್ಯೋತಿ ಅಕ್ಕಗೊಂತೆ ಪನ್ಲೆ ಅರ್ಲಂತೆ ಮಲ್ಪಾಡು ಲತ್ತು ಲತ್ತು ಸೊಪ್ಪುಲೇನು ಪೂರ ದಾಯ್ತಾಯ್ತ ಸೊಪ್ಪು ಕೊಣತ್ತಿದ್ದಿ ತಂದೆಲ್ಲ ಬೇರೆ ಇಚ್ಚಾರ ಅಡ್ಡೆ ಜನ ಎಪ್ಪುನು ಪೋಯರ್ ದೂರ ಹೋಪೇರು ಗೊತ್ತಾಪ್ಚಿ ದೊಡ್ಡೇ ಜನ ಸಂಜಾತಕ್ಕೆ ಬರ್ಪುಜೆಗೆ ತಾನೆ ಕೋಪನ ಎಂಕ್ಲೆಡ ಸುದ್ದಿಲಿದ್ದೇರಿನ ಓಡಲ್ಲ ಎಂಚಾನೈತನು ಬೊಕ್ಕ ಏರ್ಲ ಎಜ್ಜಿ ಮಾರೆ ನೆಟ್ವರ್ಕ್ ಲೈತಜ್ಜಿ ನೆಟ್ವರ್ಕ್ ಇತ್ತು ಜನ ಇಪ್ಪಿದೆ ಜನ ಇದ್ದಿನ ನೆಟ್ವರ್ಕ್ ಇತ್ತು ಜನ ಚಾಪುನು ಜನ ಇಪ್ಪಿನ ನೆಟ್ವರ್ಕ್ ಇತ್ತು ಇತ್ತೆಲ್ಲ ಎಜ್ಜೇರು ದೂರ ಹೋಯರ ಗೊತ್ತು ಇನ್ನು ನೆಟ್ವರ್ಕ್ ಅಂತ ಉಂಟು ಜನ ಇದ್ದು ಆ ಶುಭಕ್ಕ ಬರ್ತೀರ ಹಾಯ್ ಶುಭಕ್ಕ ಎಂಚಲ್ಲಾರು ಶುಭಕ್ಕಲ್ಲ ಭಾರಿ ಅಪರೂಪ ಹತ್ತಿರುತ್ತೆ ಲೈವ್ಗೆ ಸ್ವಾಗತ ರೇ ಒನ ಸಾಂಡೆ ಶುಭಕ್ಕ ದಾದಾ ಸ್ಪೆಷಲ್ ಜೋಕುಲು ಬರೆ ಪೂಜೇರಿ ಅನ್ನ ಪನಂದಿಲೇರು ಜ್ಯೋತಿ ಅಕ್ಕ ಅಕ್ಕಲು ಬರೇ ಜೆರಡು ಈರು ಬರಲ್ಲ ಜ್ಯೋತಿ ಅಕ್ಕ ಜೋಕುಲು ಬರೇ ಜೆರಡು ಈರು ಬರಲ್ಲೇ ಪರೀಕ್ಷೆ ಆಯ್ತಾ ಪರೀಕ್ಷೆ ಆവുന്നുണ്ട് ಇಂಗ್ಲಿಷ್ ಮೀಡಿಯಂ ಪಂಚರಂಗಿದ ತೋಪು ತಿನ್ನೋಡು ಪನಂದಿಲೇರು ಅಂದಂದು ಅವು ಭಾರಿ ಸೋಕಾಪುಂಡು ಪಂಚರಂಗಿ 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 ಅತ್ತ ಪಚ್ಚರಂಗಿ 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 ಪಂಚರಂಗಿ ಅದೇ ಶುಭಕ್ಕ ಸೂಪರ್ ವನಂದಲ್ಲ ಶುಭಕ್ಕ ಲೈಕ್ ಜರ್ಡ ಲೈಕ್ ಕೊರ್ಲೇವೆ ವನಸ ಆಂಡಕ್ಕೆ ನಂದಲ್ಲ ಶುಭಕ್ಕ ವನಸ ಆಂಡ್ ಶುಭಕ್ಕ ಎಂಕಲ ವನಸ ಆಂಡ್ ಏನ ವನಸ ಆಂಡೆ ದಾದಾ ಸ್ಪೆಷಲ್ ಅಣ್ಣನ ವನಸ ಆಂಡೆ ದಾದಾ ಸ್ಪೆಷಲ್ ಕೇನಂದಲ್ಲ ಜ್ಯೋತಿ ಅಕ್ಕ ಎನ್ನ ವನಸ ಆಂಡ್ ಸ್ಪೆಷಲ್ ಮೀನು ಎನ್ನ ಆಂಡ್ ಬನಂದಲ್ಲ ಶುಭಕ್ಕ ದಾದಾ ಸ್ಪೆಷಲ್ ಶುಭಕ್ಕ ಪಂಚರಂಗಿ ಅನ್ನಾಗ ತಿನ್ನರಾಗ ಬನಂದಲ್ಲ ಜ್ಯೋತಿ ಅಕ್ಕ ಆ ಪಚ್ಚರಂಗಿ ಪಂಚರಂಗಿ ಅತ್ತು ಪಚ್ಚರಂಗಿ ಫಿಶ್ ಫ್ರೈಗೆ ಶುಭಕ್ಕ ಓ ಫಿಶ್ ಫ್ರೈಯಾ ಈ ರೇಪೆಲ್ಲ ಫಿಶ್ ತಿನ್ಪಿನ ಮರ ಚಿಕನ್ ಮಲ್ಪ ಜರಂದ ಅದೇ ಶುಭಕ್ಕ ಈ ರೇಪೆಲ್ಲ ಫಿಶ್ ಇರು ಕಡಲ್ದ ಬರೀಟುಲ್ಲಾರ ಅಂದು ಅದೇ ಶುಭಕ್ಕ ಓಳು ಉಪ್ಪಲಾಡು ಇರು ಉಪ್ಪಲದಾರತ್ತ ಉಪ್ಪಲಾಡು ಕಡಲ್ದ ಸೈಡ್ ಉಲ್ಲಾರ ಅಂದಿರು ಅರೆ ಡೈಲಿ ಮೀನು ಕಡಲ್ ಟೈಪ್ನಾರು ಜ್ಯೋತಿ ಅಕ್ಕ ಜೋಕುಲು ಬರೇ ಪೂಜಾರ ಮಾರ ಈರೇ ಬರಲೆ ಜೋಕುಲು ನಾನು ಎಲ್ಲಾಡ್ದಕ್ಕೆ ಇಲ್ಲಾಡಿ ಪಡೀರಿ ಸ್ಕೂಲ್ ಬೋಲೆ ಮಧ್ಯಾಹ್ನ ಮುಟ್ಟ ಮಲ್ಲ ಮಗಲೇನ ಕ್ಲಾಸ್ ಕುಲ್ಲೆ ಮಧ್ಯಾಹ್ನಕ್ಕೆ ಎಲ್ಲಿಯ ಮಗಲೇನ ಕ್ಲಾಸ್ ಬದುಕುಲ್ಲೆ ಅಗ್ಲಿಲ್ಲಾಡು ಬೇಲೆ ಅನ್ಪಡವೆ ಜ್ಯೋತಿ ಅಕ್ಕ ಏನ್ ಪನ್ಯ ಕೇನ್ಲೆ ಮೀನಿಗೆ ಮಸ್ತ್ ರೇಟ್ ಜಾಸ್ತಿ ಆತಂಡಿ ಅನ್ನ ಪನಂದಿಲ್ಲ ಜ್ಯೋತಿ ಅಕ್ಕ ಹಸ್ಬೆಂಡ್ಗೆ ಫಿಶ್ ಇಷ್ಟಾಗೆ ಶುಭಕ್ಕನ ಅಂದೆ ಅಂಚ ಏಪಲ್ಲ ಫಿಶ್ ಆತೆ ಓ ಅಂಚ ಹಸ್ಬೆಂಡ್ಗೆ ಇಷ್ಟ ಅಂಡ ಇರೆಗ್ಲ ಫಿಶ್ ಇಷ್ಟ ಅಂಚ ಮೀನಿಗೆ ರೇಟ್ ಜಾಸ್ತಿ ಅಂಡ ಇಜ್ಜಿ ಜ್ಯೋತಿ ಅಕ್ಕ ಅವು ಎಡ್ಡೆ ಮೀನಿಗೆ ಮಾತ್ರ ರೇಟ್ ಜಾಸ್ತಿ ಸ್ಕೂಲ್ ಫೀಸ್ ಈರು ಕಟ್ಟೋಡು ಅವೇ ಓಕೆ ಓಕೆ ಈರು ಮಧ್ಯಾಹ್ನ ಮಟ್ಟ ಮಲ್ಲ ಮಗಲೇನ ಮಧ್ಯಾಹ್ನ ಬಕ್ಕ ಎಲ್ಲೇ ಮಗಲೇನ ಕ್ಲಾಸ್ ಕುಲ್ಲು ಬರಡು ಗ್ಯಾರಂಟಿ ಅನ್ನು ಫೀಸ್ ಕಟ್ಟುವೆ ಇರು ಪೋಪರ್ ಎಲ್ಲ ಹಿಡ್ದೊಕ್ಕ ಜೋಕುಲು ಇಲ್ಲಾಡಿ ಇಪ್ಪಡು ಬೇಲೆ ಅಲ್ತೊಂದು ಇಪ್ಪಡು ಇರು ಪೋಲ್ಲೆ ಸ್ಕೂಲಿಗೂ ಫೀಸ್ ಕಟ್ಟುವೆ ನಾವೇ ಪನ್ಲೆ ಎಲ್ಲ ಶಾಲೆ ಹಿಡ್ ಪನ್ಲೆ ಹೊಸತು ಸೇರ್ಪಡೆ ಉಂಡಿರ್ನ ಶುಭಕ್ಕ ಯಸ್ವ ನಂದಲ್ಲೇರು ಓಕೆ ಓಕೆ ಮೀನು ತಿನ್ಲೇರು ಹಸ್ಬೆಂಡ್ ನೊಟ್ಟುಗವೇ
4 ಜನ ಅಲ್ಲರ ಇಡುದು ದುಂಬಲೆ ಅಲ್ಲಿ ಪಿರಾನೆ ಉಂತುರು ಮಾರೆ ಅಂಚಿ ಲಾಸ್ಟ್ ತೋಜುಜಿ ಅವಳು ಅಂಚಿ ಲೈಟ್ ಎಜ್ಜಿ ಚೂರ್ಲ ತೋಜಿಜ್ಜಿ 4 ಜನ ಬಾರಿ ದೂರೋಡು ಉಳ್ಳೇರು ಅಲ್ಲ ಲೈಟ್ ಪಾಡ ಹೊಡಿತಾನೆ ಮಾರ್ರೆ ವಯರು ಸುಮಾರು ಉದ್ದ ಬೋಡ ಅಪ್ಪನಂಚಿ ಅಡ್ಮಿಷನ್ಗೆ ಈರು ಬಲ್ಲೆ ಅನ್ನ ಅಪ್ಪನಂದುಲ್ಲೇರು ಎಂಕ ಪುರ್ಸೋತಿಜ್ಜಿ ಮಾರ ಜ್ಯೋತಿ ಅಕ್ಕ ಅಡ್ಮಿಷನ್ ಈರೆಪ್ಪೋದು ಅಡ್ಮಿಷನ್ ಆಲೆ ಬೊಕ್ಕ ಕಾಲ್ ಮಲ್ಪ್ಲೇರು ಬೊಕ್ಕ ಫೀಸ್ ಕಟ್ಟುಗ ಅವೇ ಬೊಕ್ಕ ಫೀಸ್ ಗೂಗಲ್ ಪೇ ಮಲ್ಪುಗ ಇರ್ಪೋದು ಕುಲ್ಲಿನಾಯ್ಕ ಸಾಕ್ಷಿದ ಅದೊಂದು ಇರ್ ಅಡ್ಮಿಷನ್ ಆದ ಅವಳೊಂದು ಹೆಚ್ಚ ಕಾಲ್ ಮಲ್ಪರ ಅಲ್ಲ ಎಂಕ್ ಅವೇ ರಕ್ಷಿತ ಅಕ್ಕ ಮತ್ತೆ ಜ್ಯೋತಿ ಅಕ್ಕ ಆರ ಅಣ್ಣೆ ಮಿನಿ ಕೋರಿದ ಫೀಸ್ ಕಟ್ಟುವೆರು ಜಾಗ್ರತೆ ಅವೇ ಬೊಕ್ಕ ಸ್ಕೂಲ್ ಹೊಡ್ದು ಪಿರ ಕಡ ಪುಡ್ವೇರು ಕೋರಿದ ಫೀಸ್ ಎಂಚ ಕಟ್ಟು ನೀ ಸ್ಕೂಲ್ ಫೀಸ್ ಮಾರೆ ರಕ್ಷಿತಕ್ಕ ಇರೇ ದಾದ ಆಪುಣ್ ಗೊತ್ತಾಬುಜಿ ಅಲ್ಲೇ ಜ್ಯೋತಿ ಅಕ್ಕ ಯಾನ್ ಸ್ಕೂಲ್ ಫೀಸ್ ಕಟ್ಟ ಹೇಗೆ ಕೋರಿದ ಫೀಸ್ ಕಟ್ಟು ಹೇಗೆ ಆರೊಂಜಿ ತೂಲೆ ದಾದ ಪನ್ಪುನ್ ತೂಲೆ ಇಂಜಿ ರಕ್ಷಿತ ಅಕ್ಕನ ಕಡ ಪುಡ್ವೆಲ್ಲ ಜ್ಯೋತಿ ಅಕ್ಕ ಅಡ್ಮಿಷನ್ಗೆ ಅವು ಯಾರು ಬರ್ಪೇರು ಯಾರು ಫ್ರೀ ಇಲ್ಲೇಗೆ ರಕ್ಷಿತ ಅಕ್ಕ ಅಡ್ಮಿಷನ್ ಮಲ್ಪಲವೆ ಎಚ್ ಎಮ್ ಕಾರ್ಕಳದಾರಿ ಏರಿಯೇ ಜ್ಯೋತಿ ಅಕ್ಕ ಏರ್ ಕಾರ್ಲದಾರಿ ಎಚ್ ಎಮ್ ಹೆಂಗ್ ಗುರ್ತೈತೆ ನ್ಯಾನೆ ಪನ್ಪೆ ಅಲ್ಡ ಜ್ಯೋತಿ ಅಕ್ಕ ನಂದು ಅಡ್ಮಿಷನ್ ಮಲ್ಪಲೆ ಪನ್ಪೆ ಏರ್ ಪನ್ಲೆ ಕಾರ್ಲದ ನಂಬರ್ ಇತ್ತನ ಸೆಂಡ್ ಮಲ್ಪಲೆ ಎಚ್ ಎಮ್ ಕಾಲ್ ಮಲ್ಪೆ ಅವೇ ಪೀಸ್ ಪನಂದುಲ್ಲೇರು ಹೋಯ್ತ ಕೋರಿದತೆ ಒಂದು ಸ್ಕೂಲ್ ಫೀಸ್ ಕೋರಿದತ್ತು ಇರೇ ಕೋರಿದಾನೇ ಎನ್ನು ಮಾರ್ರೆ ಅವಕ್ಕೆ ದಾಯಿ ಬೀನ್ಸ್ ಕಾಯಿಪ್ ಮಾಲ್ತೀನಿ ನೀ ಇರೇ ಬೀನ್ಸ್ ಕಾಜಿಪ್ ಮಾಲ್ತೀನಿ ಕೋರಿ ಎನ್ನು ಡತೆ ರಕ್ಷಿತಾಕ ಚಿಕ್ಕಮ್ಮ ದೂರ ಬೋತೇರು ಮಾರ್ರೆ ಸುದ್ದಿ ಇಜ್ಜಿ ಪೀಸ್ ಫೀಸ್ ಶಾಂತಾರಿ ತಿಂದ ವರ್ತೀಸು ಚಿಕ್ಕಮ್ಮ ಬರ್ತಿದ್ದಾರೆ ಇದಾದ ಪನ್ಪರ ಜ್ಯೋತಿ ಅಕ್ಕ ಹಲೋ ಬನ್ನಂದುಲ್ಲಾರು ಹಲೋ ಪಾತಿರ್ಲಿ ಏರ್ಲೆಜ್ಜಲ್ಲಿ ಪೋಯರು ಒಲ್ಲಕೇನು ಜಾಂದ್ ಏರ್ಲೆಜ್ಜಲ್ಲ ಪೋಯರು ಪೂರ ತಿರ್ಕೊಂಡು ಬನ್ನಂದುಲ್ಲೇರು ಸುಬಕ್ಕ ಒಂದು ಏಪಲ್ ಅಂಚಾನೆ ಮಾರೆ ತಿರ್ಗುನು ಕರ್ಮ ಈರ್ನ ಪೋಂಡ್ ಬನ್ನಂದುಲ್ಲೇರು ಜ್ಯೋತಿ ಅಕ್ಕ ದಾದ ನೆಟ್ವರ್ಕ್ ಪೋಂಡ್ ಆದ್ ಮಾರೆ ತಿರ್ಗುಂಡು ಗೆತೆ ಎಂಚಿ ಕರ್ಮ ಅಂದ್ ಗೊತ್ತಾಗ ದಾಯ್ ತಿರ್ಗುಂಡ ಗೊತ್ತಾಪುಜಿ ಅವು ಏರ ತಿರ್ಗಾವೇರು ಮಾರ್ರೆ ಏರ ತಿರ್ಗಬೇರು ಅಂಚಾದೆ ಏರಾವ್ ತಿರ್ಗಾವ್ನು ತಿರ್ಗಾವರ್ಚಿ ಮಾರ ಏರ್ಲ ಮನಿ ಪಂದ್ ಅಂತುಲೆ ದಾಯ್ ತಿರ್ಗಾ ಬರ ಆರ್ ಪಿದಾಡ್ದಂಡು ಓಕೆ ಬಾಯ್ ಪನಂದುಲ್ಲೇರು ಜ್ಯೋತಿ ಅಕ್ಕ ಆರ್ ಚೂರು ತಿರ್ಗಣ್ಣ ಆರ್ ತಿರ್ಗಾದೆ ಪೋಪಿನಿ ಅಂದ್ ಮಾರ್ರೆ ಆ ರಮೇಶ್ ಬ್ರದರ್ ಬತ್ತೇರು ಪೆರ್ಡೂರು ಪಡ್ಬಿದ್ರಿ ಪಡ್ಬಿದ್ರಿ ರಮೇಶ್ ಬ್ರದರ್ ಎಂಚಲ್ಲಾರು
ಒನ ಸಾಂಡೆ ಇರ್ನ ದಾದಾ ಸ್ಪೆಷಲ್ ರಮೇಶ್ ಅನ್ನ ಪಡುಬಿದ್ರಿದ್ದಾರೆ ಲೈಕ್ ಕೊರ್ಜಾಡ ಲೈಕ್ ಕೊರ್ಲಿ ನನ್ನ ಪೋಪುನ್ ಒಂದುಲೇರು ಜ್ಯೋತಿ ಅಕ್ಕ ಇನಿ ಬರ್ಚಿ ಸ್ಕೂಲ್ಗೆ ಎಲ್ಲೇ ಪೋಲೆ ಮಾರ್ರೆ ಇನಿ ಪೋರ್ಚಿ ತಿರ್ಗುನ ಉಂತಿದ್ಯ ನಾನಲ್ಲ ಹೇಮಕ್ಕ ಬರ್ತೀರ ಪನ್ನೊಂದೇ ಗುಡ್ ನೈಟ್ ಅಂತೆ ಪನ್ನೊಂದು ಬರ್ತಿರಾರು ದಾದಾ ಹೇಮಕ್ಕ ಗುಡ್ ನೈಟಾ ಈ ರೀತಿ ಬರ್ಪುಜಾರ ಮಾರೆ ಗುಡ್ ನೈಟ್ ಪಂಡರ ಲೈಕ್ ಕೊರಿಯನ್ನ ಕೊರಿಯರೇ ಓಕೆ ಓಕೆ ಥ್ಯಾಂಕ್ ಯು ಕೇನುಂಡ ಹೇಮಕ್ಕ ಪಾತೆರ್ನ ಕೇನುಂಡ ಮುಲ್ಲ ಲೈಕ್ ಬೈಜ್ಜಿ ಮಾರೆ ಒಡೆ ಪೋಂಡ ಗೊತ್ತುಜ್ಜಿ ಅವೇರು ತಿರ್ಗಾ ಬೇರು ಮಾರೆ ಏರಾವ್ ತಿರ್ಗಾ ನಂದು ಗೊತ್ತಾಗ್ಜ ತಗ್ಲೋರು ತಿಕ್ಕೊಳೆಂಕ್ ದಾಯ್ ತಿರ್ಗಾ ನಂದು ಕೇನುಂಡೆ ಓಕೆ ಓಕೆ ಥ್ಯಾಂಕ್ ಯು ತಿರ್ಗಾಬುನಿ ಏಮಕ್ಕ ಲೈವ್ ಮಲ್ಪರ ಉಡುಪುಜೇರು ಮಾರೆ ಕರೆಕ್ಟ್ ಏರ ತಿರ್ಗಾವುನು ಬೊಕ ಪನ್ಪೇರು ಮಾತಿರ್ಲ ತಿರ್ಗೊಂಡು ಆಜಿ ಲೈಕ್ ಉಂಡು ಇರ್ಡ ಇಜ್ಜಿ ಎನಡ ಐನೇ ಲೈಕ್ ಇಪ್ಪುನು ಒಂಜಿ ಇರ್ದೆತ್ತಿ ಒಂದಾರ್ ಕೊರ್ಲೆ ಮಾರ್ರೆ ಇರ್ ಲೈಕ್ ದಾಯ್ ಕಂಡು ವರಿ ಶುಭಕ್ಕ ಪಿದನ್ಯ ಗುಡ್ ನೈಟ್ ಬನ್ನೊಂದುಲ್ಲೆ ಶುಭಕ್ಕ ಓಕೆ ಓಕೆ ಶುಭಕ್ಕ ಥ್ಯಾಂಕ್ ಯು ಲೈವ್ ಬರ್ತೀನಿ ಐಕ್ ಇರೆಗ್ಲ ಗುಡ್ ನೈಟ್ ಬಾಯ್ ಸ್ವೀಟ್ ಡ್ರೀಮ್ಸ್ ಅಕ್ಕನ ತಿರ್ಗಾವುನಿ ಅಕ್ಕನ ಎಂಚಿನ ತಿರ್ಗಾವುನಿ ಏರ ಮಾರೆ ಎನ್ನೈಟ್ ಆಜಿ ತೋಜುಂಡು ಅವೇ ಈರ್ನ ಮೊಬೈಲ್ ಅವ ಈರೊಂದು ಎತ್ತಿಯರ ಅಂದ್ ಮಾರೆ ಅವ್ ಕೊರ್ಲೆತ್ತೆ ಪೊಕ್ಕಡೆ ಇರೇ ದಾಯ್ಗವು ಇರ ಒನ ಸಾಂಡ ಎಮ್ಮಕ್ಕ ದಾದಾ ಸ್ಪೆಷಲ್ ಇನಿ ಬಾಲೆ ದಾದಾ ಅನ್ಪೇರು ಹಸ್ಬೆಂಡ್ ದಾದಾ ಅನ್ಪೇರು ಒರ್ಮೆ ಜನ ಅಲ್ಲಿ ರೈಡ್ ಎದುರು ಬತ್ತು ಕಮೆಂಟ್ ಮಲ್ಪಲೆ ಪಾತೆರ್ಲ ಎಡ್ ಮಲ್ಲೇರು ಸತೀಶ್ ಅಣ್ಣಗ ಮದಿಮೆ ಅಂಡ ಸತೀಶ್ ಅಣ್ಣಗ ಮದಿಮೆ ಅಂಡು ಆ ರೀತಿ ಲೈವ್ ಬರ್ಪುಜೇರು ಅವ್ರ ಮದಿಮೆ ಆದಿತ್ತೆ ಬಿಸಿ ಅತ್ತೆ ದುಂಬು ಒಂಜಿಲ ಆತು ಜರತ್ತೆ ಅಂಚೆ ಸುರು ಮದ್ಮೇನಿಗೆ ಯಾರು ಅಂಚೆ ಒಂಜಿ ತಿಂಗಳು ಲೈವ್ ಬರ್ಪುಜ ಅಂತೇರು ಮೀನು ಇರೆಗ್ದಾದೆ ಕಜಿಪ್ಪು ಎಂಕಲ ಮೀನು ಏಮಕ್ಕ ಸತೀಶನ್ನೇ ಸುರು ಮದ್ಮೇನಿಗೆ ಈ ಸರಿ ಅಂಚೆ ಒಂಜಿ ತಿಂಗಳು ನನ್ನ ಲೈವ್ ಬರ್ಪುಜ ಅಂತೇರು ರೆಸ್ಟ್ ಇಜ್ಜಿಗೆ ಜೋಕುಲು ಲಾಂಡ್ ಹಾಕೇನಂದುಲ್ಲೆ ರೇಮಕ್ಕ ಅವು ಗೊತ್ತಜ್ಜಿ ಅವಾರ್ಡನಕ್ಕೆ ನೋಡತ್ತೆ ಆತು ಪಕ್ಕ ಜೋಕುಲು ಆಪುಂಡ ಮಾರ್ರೆ ಆರು ಕೋಡೆತ್ ಮುರನಿ ಆಯ್ನಿ ಆತೆ ಮಾರ್ರೆ ಎಂಚಿನ ಒಂಜಿ ಕೇನ್ ಬಾರ ಮಾರ್ರೆ ಎಂಚಿನ ಆರು ಪಾಪದಾರ ಉಲ್ಲೇರೊಂದು ಕೇನ್ನೇನ ಎಂಚಿನ ಅಂದ್ ಗೊತ್ತಾಪುಜಿ ಹೇಮಕ್ಕನ ಹೇಮಕ್ಕಗ ಮೀನ್ ತಿಂಡ ಆಪುಜ ಅಂದು ಏಳ್ ಜನ ಹಿಡಿಡುಲ್ಲೇರು ಹೇಮಕ್ಕ ದೂರ ಬಾಯರು ಯಾನು ಮಸ್ತ್ ಸಮಯ ಅಂಡು ಲೈವ್ಗ್ ಬರಂದೆ ಅಂಚಕ್ಕೇನ್ನಿ ಓ ಅಂಚಕ್ಕೇನ್ಯ ಓ ಅಂಚ ಅಂದ್ ಮಾರ ಇರು ಬರಂದೆ ಏತು ಸಮಯ ಅಂಡು ಆರು ಬತ್ತೆರ್ಡ ಪನ್ಲೆ ಎಲ್ಲೆ ಆವ ಪನ್ಪೆ ಆರು ಕೋಲತ್ತೆ ಕೋಡೆತ್ತು ಕೋಲ ಮುರಾನಿ ಅಂದ್ ಆ ಕೋಡೆ ಕೋಲ ಪೋದಿತ್ತೇರು ಆರು ಬತ್ತೆರ್ಡ ಪನ್ಪೆ ಎಲ್ಲೆ ಏನ ಬೇಗ ಜೋಕುಲು ಮಾಲ್ಪಲೆ ಪನೋಡ ಎಂಚಿನ ಅಂದ್ ಪನೋಡಿತ್ತೆ ಅರ್ಡ ಈ ಬತ್ತೆರ್ಡ ಪನ್ಲೆ ಪಂಡರ್ ದಾದ ಅಂದ್ ಪನೋಡೆ ಅನ್ನು ಹೇಮಕ್ಕ ಆರು ಬತ್ತೆರ್ಡ ಪನ್ಲೆ ಎಲ್ಲೆ ಪಂಡರ್ ದಾದ ಅಂದ್ ಪನೋಡ ಬೇಗ ಜೋಕುಲು ಮಲ್ಪಲೆ ಅಂದ್ ಪನೋಡ ಅತ್ ಎಂಚಿನ ಪನೋಡು ಮಾರ ಅವು ಪಂಡಿ ಜಾರಿ ಇರ್ದಲ್ಲ ಪೋಯರ್ ಆರ್ಲ ಏರ್ಲೆಜ್ಜಿ ಜೀರೋ ಉಂಡು ಏರ್ಲೆಜ್ಜಿ ಪೂರ ಪೋಯರು
దాదా పనడుందులో పండించారు ఏమక్క జోకులు ఆండ అందా ఓకే ఓకే ఇజిండ ఇంచ పనిపే జోకులు ಬೇಗ ಮಲ್ಪಲೆ ಪನ್ಪೆ ಅಂದ జోకులు ఆండ అందుకైనా నేర్పారు అంద ఇంక అయ్యో దేవ. అక్క అక్కులు పూర ఒడేకపోతారు అక్క అక్కులు ಉಲ್ಲೆ ಉಲ್ಲೆ ಅಕ್ಕಲು ಉಲ್ಲೆತ ಇಟ್ಟು ಅಯ್ಯನ ಒಯ್ಟೆ ಉಲ್ಲೆತ ಅಗ್ಲನ್ ಗೊಬ್ಬ ಒಂದು ಆಂಡಾಕ್ಲ ಅಲ್ಲಿ ಲೈಫ್ ಏಮಕ್ಕ ಎಂಬೇರು ಚಂದ್ರತಕ್ಕ ದೂರ ಹೋದ್ರೆ ಗೊತ್ತು ಸರೋಜಕ್ಕ ಚಂದ್ರತಕ್ಕ ರಕ್ಷಿತಕ್ಕ ದೂರ ಬೇರೆ ಗೊತ್ತುಜಿ ರಕ್ಷಿತಕ್ಕ ಪೋಯರ ಹೊರ ತಿರ್ಗಂಡಿಗೆ ಏಮಕ್ಕ ಬೇರೆ ತಿರ್ಗಾವು ನೀ ಅಗ್ಲು ಬತ್ತಿನ ಜನಕ್ಲೇನ್ ಪೂರ ದೂರ ಕಡಪುಡ್ ಬೇರೆ ತಿರ್ಗಾದು ಮಕ್ಕ ಪೂರ ಬೋಪೇರು ನಾಗೇಶನ ದೂರ ಗೊತ್ತುಜಿ ಇವಾಗ ರಾಜೀವ್ ಅಕ್ಕ ದೂರ ಹೋದ್ರೆ ಗೊತ್ತುಜಿ ಅಲ್ಲ ಸುಮಾರು ದಿನ ಅಂಡು ಕೋಡೇರ ಬತ್ತಾರ ಅಂದು ಕೋಡೇರ ಮುರಣಿಯರ ಪಾಚೇರ ಕರೆಕ್ಟ್ ತಿಕ್ಕದಿದ್ದೀರು ಈ ತೇರ್ಲೇಜಿ ಮುಜ್ಜಿ ಜನ ಒಳ್ಳೆರು ಬೊಕ್ಕೇರುಲ್ಲೆರ ಗೊತ್ತುಜ್ಜಿ ತೇರ್ಲ ಪಾತೇರು ಅಂದು ಇಜ್ಜೇರು ಅದ್ರ ಕೆಬಿಕೊರೊಂದುಳ್ಳೇರು ದಾದ ಪಚ್ಚೇರು ವೀರು ಮುಕ್ಳು ತೆಲ್ತೊಂದುಳ್ಳೇರ ಅಂದು ಕೆಬಿಕೊರೋ ಒಂದು ತೆಲ್ತೊಂದು ಎಡ್ಮ ಜನ ಒಳ್ಳೆ ರೈಡರು ರಾಜೀವ್ ಅಕ್ಕ ಸರೋಜ್ ಅಕ್ಕ ಚಂದ್ರಾವತಿ ಅಕ್ಕ ಅಕ್ಕುಲು ಪೂರ ಇಜ್ಜೇರು ಅಂದಂದು ರಾಜೀವ್ ಅಕ್ಕಲ ಇಜ್ಜೇರಿ ನೀ ಸರೋಜ್ ಅಕ್ಕಲ ಇಜ್ಜೇರು ಚಂದ್ರಾವತಿ ಅಕ್ಕಲ ಇಜ್ಜೇರು ಅಕ್ಕುಲು ಇಜ್ಜೇರು ವಾನಿ ಅಕ್ಕ ಮಸ್ತ್ ಸಮಯ ಉಂಡು ಬರಂದೆ ಆರೊಂಜಿ ಬರಂದೆ ರಾಜೀವ್ ಅಕ್ಕ ಕೋಡೆ ಬೈದೇರು ಸರೋಜ್ ಅಕ್ಕಲ ಕೋಡೆ ಬೈದೇರು ಚಂದ್ರಾವತಿ ಅಕ್ಕ ಕೋಡೆ ಬೈದೇರು ಇನಿ ಬೈದು ಜೇರು ಚಂದ್ರಾವತಿ ಅಕ್ಕ ಬರ್ಪೇವ ಅಂತೇರು ದಾದ ಗೊತ್ತು ಬರ್ಪೇರ ದಾದ ಗೊತ್ತುಜ್ಜಿ ಪಿದಾಡಿಯರು ಪಂಡ್ಯಾರ ಕಡೆ ರಕ್ಷಿತ ಅಕ್ಕ ಒಡೆ ಪಿದಾಡಿಯರ್ ಅಂದು ಗೊತ್ತುಜ್ಜಿ ಬಸ್ ಸಿಕ್ಕಿದ್ದ ಅಂದರೆ ಪಾಪ ಬೇಲಲ್ಲಿ ಬತ್ತು ಬೇಲೆ ಅವಳಕ್ಕ ಅಡಿಗೆ ಗಂಜಿ ಕಜ್ಜಿ ಯಾನ್ ಬನ್ನಾಗ ಏರ್ಲ ಇಪ್ಪು ಜೇರು ಪನಂದುಲ್ಲ ರೇಮಕ್ಕ ಇರ್ಬರ್ನ ಏರ್ಲ ಇಪ್ಪು ಜೇರ ಅಂಜಾಂಡ್ ಹೀರೆ ಅವು ತಿರ್ಗದು ಬತ್ತೀನಿ ಅಂದು ಮತ್ತೆ ಬಾಲೆ ದಾದ ಅಲ್ಪ ಏಮಕ್ಕ ಅಮ್ಮನೆಲ್ಲ ಅಡುಲ್ಲೆರ ಅಂತ ಅದೇ ఇంకా అమ్మని ఇల్లద లెక్క తోజిండు వాళ్ళు ఏరన ఇల్లు కరెక్ట్ కొత్త అందించి టీవీ తూపే అందే టీవీ తూ ಒಂದುಲೇನಾ ಇಜ್ಜಿ ಹಸ್ಬೆಂಡ್ ಎಲ್ಲಡ ಅವೇ ಬನ್ನಿ ಅತ್ತಿ ಅವು ಏರ್ನ ಇಲ್ಲಂದ ಹೆಂಗೆ ಕರೆಕ್ಟ್ ತೋಜಿಜ್ಜಿ ಮಾರ್ರಿ ದೂರ ఉండదు తెంచాదు కానీ ఎన్ని హస్బెండ్ నెల ఇప్పు ఏమక్క హెయిర్ బ్యాండ్ నెల అడుగులేరుಗೆ ನೀನು ಏಮಕ್ಕ ಮಾತ್ರ ಇಪ್ಪು ಏರ್ಲೆಜ್ಜಿ ಮಾರು ಬೇತೆ ಇದಾದ ಅಂದ್ ಗೊತ್ತು ಅವ್ರು ನೆಟ್ವರ್ಕ್ ಪೋಂಡ ಬೊಕ್ಕ ಏರ್ಲ ಉಂತುಜೇರು ಪೂರ ಬಲಿಪ್ಪೇರು ಊರು ತಿರ್ಗರ ಸ್ಟಾರ್ಟ್ ಅಂಡ್ 5 ನಿಮಿಷ ಏರ್ ಎಸ್ಕೇಪ್ ಫುಲ್ ಬಲ ಅಂಟ ಜನ ಮೂಜಿಲ್ಲರಿತ್ತೆ ಮೂಜಿ 2 ಜನ ಏರವು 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 ಬಲೆ ಬಲೆ ಲೈವ್ ಸಪೋರ್ಟ್ ಮಾಡ್ಕ್ಲೆ ಮಾರ್ರೆ ಪೆರೆ ಪೆರೆ ಉಂತೋಚು ಬಲೆ ಬಲೆ ಇತ್ತೆ ಎಂಕೆ ತಿರ್ಗೊಂದುಂಡು ಬನೊಂದುಲ್ಲ ರೇಮಕ್ಕ ತಿರೆಗೆ ತಿರ್ಗೊಂದುಂಡ ಅವೇ ಸಮಸ್ಯೆ ನೆಟ್ವರ್ಕ್ దాన్ని ಇರೆಗ್ ಮೂಲ ನೆಟ್ವರ್ಕ್ ಉಂಡತ್ತೆ ಅಮ್ಮನೆ ಎಲ್ಲೋಡ ಎಡ್ಡೆ ನೆಟ್ವರ್ಕ್ ಉಂಡು ಬನ್ನಿ ಅತ್ತೇರು ಹಸ್ಬೆಂಡ್ ಎಲ್ಲೋಡ ನೆಟ್ವರ್ಕ್ ಇಜ್ಜತೆ ಅಂಚ ಚಳಿ ತಪ್ಪಿದೆ ಬರಲ್ಲ ಸರೋಜಕ್ಕ ಕೋಲ್ಡ್ ಅಂತ ಹೇಳ್ತೀಯ ಕೋಲ್ಡ್ ಕಡೆ ಸತೀಶನ ಬೇಗ ಹೊತ್ತು ಪೊಜ್ಜೆತ್ತೇರ ಅಂದು
ಕೋಲದನಿದ್ರೆ ಲೈಕ್ ಕೊಡ್ಲು ಹೋಗ್ಯಾರ ಸೀದಾ ಪರ್ಪರಿಗೆ ಲೈಕ್ ಕೊಡ್ದು ಓಕೆ ಗುಡ್ ನೈಟ್ ಅನ್ನ ಅಕ್ಕ ಬಾಯ್ ಬರಂದ್ರೆ ರೇಮಕ್ಕ. ಓಕೆ ಓಕೆ ಗುಡ್ ನೈಟ್ ಬಾಯ್ ಇಟ್ಟು ಬಾರ್ದೆ ಬಾಯ್ ಬಾಯ್ ಗುಡ್ ನೈಟ್. ಓ ಪನ್ನೀರ್ ಉಪ್ಪಿಟ್ಟು ಮಿಕ್ಸ್ ಬೇಳೆ ಉಪ್ಪಿಟ್ಟು ಎಂಚ ಮಿಕ್ಸ್ ಬೇಳೆ ಉಪ್ಪಿಟ್ಟು ದಾಲ ಬಾಳ ಏರ್ಲಿಜ್ಜಿ ಜೊತ್ತೇನು ಒಂದು ಕುಚ್ಚಿನ ಮಾತ್ರ ಕಣ್ಣಿಗೆ ನೆಟ್ವರ್ಕ್ ಇಜ್ಜಿ ನಂದೇ ಗೊತ್ತಾಗ್ಬಿಟ್ಟು ನಾವಲೆ ಕುಲ್ಲೋಡ ಜಂಡೆ ಸ್ವಲ್ಪ ಬೆಚ್ಚಪ್ಪದ ಕುಳ್ಳರು ಆಚೆ ಮುಕ್ಕೊಂಡು ಪಿದ ಜಾಳು ಕುಳ್ಳಕ್ಕೆ ಆವತ್ತಂದು ಅವ ಉಳಿತನ ಲಂಚನೆ ಬಗೀನ ಅಂಡ ಲೈವ್ ಕೊಂತೆ ಜಾಸ್ತಿ ನೆಟ್ವರ್ಕ್ ಪೂಪಣತ ಕಾಲ್ಗೆ ಯಾವುದು ನೆಟ್ವರ್ಕ್ ಮೆಸೇಜಿಗೆ ಯೂಟ್ಯೂಬ್ಲ ಜಾಸ್ತಿ ಕೊಡು ನೆಟ್ವರ್ಕ್ ಊಡು ಭಯಂಕರ ಕಡಿಮೆ ನಾದಂತೂ ಗೊತ್ತಿಲ್ಲಪ್ಪ ಸ್ವಲ್ಪ ನೆಟ್ವರ್ಕ್ ಅಂತ ಇತ್ತು ಕೈತಲ್ಲಿ ಇರ್ತಂದಲ್ಲ ಈಗ ನೆಟ್ವರ್ಕ್ ತಿಕ್ಕುಚ್ಚಿ ಅದು ಮಲ್ಪಿನಿ ಅವೆಲ್ಲ ಮಲ್ಪೆರೆ ಬಿಜಿ வீடியோ தூரத்தில் சப்போர்ட் பண்ணல கைஸ் சப்போர்ட் ஏப்பல் இன்சன் இப்படி ஐவது மித்தல வீடியோ மித்தல ಸಪೋರ್ಟ್ ಮಲ್ಪಂದ ಎಂಕ್ಲೆ ಇನ್ನೊಂದ ವೀಡಿಯೋ ತೂದು ಸಪೋರ್ಟ್ ತಗೊಂಡ ಜಾಸ್ತಿ ವೀಡಿಯೋ ತೂದು ಮಲ್ಪಂಡ ಲೈವ್ ಮಲ್ಪೊಡು ನಿಜ ಎಂಕ್ಲೆ ದಾಮಂಡ ಕಡಿಮೆ ಹೋಗ್ನ ಲೈವ್ ಮಲ್ಪೊಡೆ ಆಗ್ತದೆ ಈ ನೆಟ್ವರ್ಕ್ದೆಲ್ಲ ಪ್ರಾಬ್ಲಮ್ ಒಂದು ಎಂಚಿನ ಪ್ರಾಬ್ಲಮ್ ಗೊತ್ತಾಗ್ತದೆ ದಾದ ಮಲ್ಪಿನಿ ಅನಿವಾರ್ಯ ಇದು ದಿಯರ ಗೊತ್ತಿದ್ದ ದಿಯರ ಬಲ್ಲಿಯ ಕೆಬಿಕ್ಕೆ ದಿಯಾ ಉಜ್ಜಿಯ ದೇನ ಅವನು ತುಜಿ ಪಕ್ಕಳೆ ಧರ್ಮ ಎಂಕೊಂತುಂಡು ಕೆಬಿಕ್ಕೆ ಇದು ದಿಯರ ಗೊತ್ತಿದ್ದ ನನಗೆ ನಾನು ಬರಲ್ಲ ಕೆಬಿಕ್ಕೆ ಅಂಚದಿಪ್ಪನ ಈತೆ ಕರ್ಮ ಏರ ಉಲ್ಲೇರು ಏರು ಉಲ್ಲೇರು ಗೊತ್ತಿದ್ದಿ
ಅವರು ಬರ್ಬೇರು ಬೊಬ್ಬೆರು. ಯಾರಿದ್ದೀರ ಗೈಸ್, ಮಾತಾಡಿ, ಕಮೆಂಟ್ ಮಾಡಿ, ಸಪೋರ್ಟ್ ಮಾಡಿ ಲೈವ್ಗೆ. ಓಕೆ, ಲೈವ್ ಗೊತ್ತ ಮಾತ್ರೆಗಳ ಬಾಯ್, ಗುಡ್ ನೈಟ್. ವಿಡಿಯೋ ತೂತ್ಲ ಸಪೋರ್ಟ್ ಮಲ್ಪಲೆ ಗೈಸ್, ಅಂಚನೆ ಲೈವ್ ಸಪೋರ್ಟ್ ಮಲ್ಪಲೆ ಕನಿ ವಿಡಿಯೋ ತೂತ್ಲ ಸಪೋರ್ಟ್ ಮಲ್ಪೆ. ಬಾಯ್ ಬಾಯ್ ಮಾತ್ರೆಗಳ. ಗುಡ್ ನೈಟ್ ಎಲ್ಲ ತಿಕ್ಕಿಗ.